ಎಂಕ್ ದಿಂಜ ಕುತೂಹಲ ಆಯಿ ತುಲೆ ಓಲೊಂಜಿ ಕೊಂಡಾಟದೊಂಜಿ ನಾಯಿ. ಆ ಕೊಂಡಾಟದ ನಾಯಿ ದತ್ತಾತ್ರೇಯ ದೇವರ್ನವಲು ಸರ್ವೇ ಸಾಮಾನ್ಯವಾದ ಎಂಚ ಮುತ್ತಪ್ಪ ಸ್ವಾಮಿನವಲು ಉಪ್ಪುಂಡ ಸರ್ವೇ ಸಾಮಾನ್ಯವಾದ ಒಂಜಿ ನಾಯಿ. ಒಂಜಿ ಕುತೂಹಲಗ ನಿಕಲ್ಡ ಒಂಜಿ ವಿಚಾರ ಪನೋಡು. ನರಮಾನ್ಯನ ಜಾಣ್ಮೆನು ಬುದ್ಧಿನು ನಾಗರಿಕತೆನು ಅರ್ಥ ಮಲ್ಪುನ ಪಕ್ಕಿ ಇತ್ತನ ಅವು ಕಕ್ಕೆಗೆ, ಮುರ್ಗೋ ಇತ್ತನ ಅವು ನಾಯಿಗೆ. ಬೊಕ ರಾಷ್ಟ್ರೀಯ ಪ್ರಾಣಿ ಅವಾರ್ಡ್ ನನ್ನ ದಾದಾದ ವನರಾಜಾದ ಇಂಚಿನ ಕೀರ್ತಿಲು ಪೂರ ಕತೆಟ್ಟು ಬತ್ತುಪ್ಪು ಮಾನ್ಯತೆ ಬತ್ತುಪ್ಪು ಅಂಡ ಅವು ಐಕ್ಕಲ ನಾಗರಿಕ ಬುದ್ಧಿ ಪನ್ಪುನ ವಿಜ್ಜಿ ಅವು ಐಕ್ಕಲ ನರಮಾನ್ಯನ ಭಾವನೆನ ಅರ್ಥ ಮಲ್ಪರೆ ಸಾಧ್ಯ ಪೂಜ ಅಂಚ ಅದು ಕಕ್ಕೆಯನ್ನು ಜಾಣ ಪಕ್ಷಿಯಿಂದಲೇ ಇದೇರು. ಕಕ್ಕೆ ನಮ್ಮ ಕೈ ಅಂಚ ದರ್ತನೆಲ್ಲ ಬಲಿ ಪಡುದು ಗೊತ್ತಾಪುಡು, ಬಗ್ಗನೆಲ್ಲ ಕಲ್ಲು ದರ್ಪು ಎಂದು ಗೊತ್ತಾಪುಡು, ನೀನು ಮೂರ್ನಾಗ ಪಕ್ಕಡೆ ಪಟಾಕಿ ಬಿಡ್ನಲಿತೆ ಎನ್ನ ಮಿತ್ತ ಅಟ್ಯಾಕ್ ಹಾಪುಣದು ಗೊತ್ತಾಪುಡು. ಇಂಚ ನರಮಾನ್ಯನ ಭಾವನೆನ ಅರ್ಥ ಮಲ್ಪುಡು. ಅವೇ ನಮ್ಮ ನೆಡು ನಾಯಿ ಇಲ್ಲಡುಪ್ಪುನ ಪುಚ್ಚೆಗ್ಲ ಆ ನಮೂನೆದ ಚಾಲಾಕಿತನ ಉಪ್ಪುಜಿಗೆ ಆ ಒಂಜಿ ರೀತಿಡು ಇನ್ನಿಲ್ಲ ತುಳು ಏರಾಂಡ ಗುರುತಾರ್ಥದ ಅಂತೆ ಪೋಯರಿಂದ ಪಂಡ ನಾಡೇರ ಪತ್ತುನು ಅವೇ ನಾಯಿನ ಶ್ವಾನದಳ ಅಂದರೆ ನಮ್ಮಡೊಂಜಿ ವಿಭಾಗ ಉಂಡು. ಅಂಚಿನ ನಾಯಿನ ಪೂಜ್ಯತೆದ ಭಾವಡೆ ತೂದು ಇನಿ ಯಾನು ಯಕಾಡ್ದಿಂಚಿ ಆ ಶಾಲೆದ ಉಲಯದ ಪೂಜೆದ ಅಂಗನಡು ಇತ್ತಿನವಳು ಆ ನಾಯಿನ ಗಮನ ಕೊರೊಂದುಲ್ಲೆ ಪ್ರತಿಯೊರೆಲ್ಲ ತೂಂದು ಏರೆಗಿಲ ಬಾತೊಂದರೇನ ನರಮಾನ್ಯನ ಎಡ್ಡೆ ಅರ್ಥ ಮಲ್ತೊಂದು ನಾನು ಎಣ್ಣುವೆ. ಆ ನಾಯಿ ಅದು ಬತ್ತಿನ ಒಂಜೇ ಒಂಜಿ ಕಿನ್ಯ ಬಾಲೆಲ್ಲ ಪೋಡಿನೇನೆ ಅಂತೂತಿಚಿ ಅಂಚ ಬಂದು ಈತ್ತು ಜನ ಬತ್ತು ಪೋಯರು ಈತ್ತು ಜನಡ್ದು ಅದು ನಾಯಿಲ ಪೋಡಿನೇನೆ ಅಂತೂತಿಚಿ. ಭಾರಿ ಆಶ್ಚರ್ಯ ನಾವು ಒಂಜೆ ನಮ್ಮ ಪೋಡಿ ಹೊಡಿತೀನಿ ಇಂಥದ್ದು ಇದು ನಾವು ನಮ್ಮಂತೂದು ಪೋಡಿ ಹೊಡಿತೀನಿ ಒಂಜಿ ಬೇಡ ಪೋಡಿ ಹೊಡಿತಿಂದ ಅವು ನಮ್ಮಂತೂದೇ ಪೋಡಿ ಹೊಡುದು ಯಾಪಂಡ ನಾ ಹಿಡಿದ್ರೆ ಕಡೆ ನಮ್ಮ ಏತೋ ಸಲ ಆಂಡಲ ಜನಕನ್ನ ಇಡೀ ಕುರ್ನಾಡದ ಈ ಭಾಗದ ಜನಕನ್ನ ಮೋಕೆಯನ್ನು ಗೆತ್ತೊಂದು ಆ ಪ್ರತಿ ಗುರುವಾರದ ನೀ ಹಾಜರಾಪುನವು ಪೂಜೆದ ಆತು ಬರ್ತುಡು ಬರ್ಪುನವು ಆರತಿದ ಬರ್ತುಡು ಬರ್ಪುನವು ಬಹುಶಃ ನನಗೆ 4 ತಿರುಗಿನೇ ಇಂಚಿನ ಒಂಜಿ ಬುಳೆಚಿಲಿನ ತೂತಿನಿ ಕುರ್ನಾಡು ಮಾತ್ರ ಬಹುಶಃ 10 ಗಡೆಟ್ಟು ಪೋದು ಪನೋಲಿಯದಾನು ಯಾನಿನಿ ಇಲ್ಲಡೆ ಪೋಯಿನ ಪಗನ ಎನ್ನ ಪಪ್ಪಕ್ಕೇನು ವೇರು ಎಂಚಾಂಡ ಕಾರ್ಯಕ್ರಮ ಯಾನ ಕಾರ್ಯಕ್ರಮ ಎಂಚಾಂಡದಕ್ಕೆ ಎನ್ನದು ಯಾನ ನಾಯಿದ ಪ್ರಸ್ತಾಪ ಮಲ್ಪೆ ತಮ್ಮಡ ಆತ್ತು ಎಂಗೆ ಇಷ್ಟ ಅಂಡು ಇನ್ನೊಂದು ಆದರ್ಶ ಯಾನು ಧರ್ಮ ಶಿಕ್ಷಣ ತರಗತಿ ಇಡ್ಲ ಇಂದ ನಾನು ಉಲ್ಲೇಖ ಮಲ್ಪುಡು ಒಂದು ಎಣ್ಣಿದೆ ದಪಂಡ ಇದೊಂಜಿ ಕೃತಕತ್ ಕಣ್ಣಿಗೆ ತೋಜುನ ಭಾವನಾತ್ಮಕತೆ ಅಂಚ ಅದು ನಿಜವಾದ ಮೆಚ್ಚೋಡು.